ನಾವು ನೇಪಾಳಿ ಕಲಿಯುತ್ತಿದ್ದೇವೆ. ಪಾಠದ ವಿಷಯ ಅಡುಗೆಮನೆ ಸಂಗ್ರಹಣೆ. खाना राख्ने भाँडो. ಆಹಾರ ಸಂಗ್ರಹ ಡಬ್ಬಿ. खाजा बक्स. ಊಟದ ಡಬ್ಬಿ. खाना राख्ने झोला. ಆಹಾರ ಸಂಗ್ರಹ ಚೀಲ. फ्रीजर झोला. ಫ್ರೀಜರ್ ಚೀಲ. प्लास्टिक र्याप. ಪ್ಲಾಸ್ಟಿಕ್ ರ್ಯಾಪ್. एल्युमिनियम फोइल. ಅಲ್ಯೂಮಿನಿಯಂ ಫೈಲ್. प्यान्ट्री. ಪ್ಯಾಂಟ್ರಿ. भान्साको क्याबिनेट. ಅಡಿಗೆಮನೆ ಕ್ಯಾಬಿನೆಟ್. भान्साको दराज. ಅಡಿಗೆಮನೆ ಡ್ರಾಯರ್. भान्साको तख्ता. ಅಡಿಗೆಮನೆ ಶೆಲ್ಫ್. मसला र्याक. ಮಸಾಲೆ ರ್ಯಾಕ್. झोला क्लिप. ಚೀಲ ಕ್ಲಿಪ್. भाँडा माझ्ने साबुन. ಪಾತ್ರೆ ಸಾಬೂನು. डिशवाशर डिटर्जेंट. ಡಿಶ್ವಾಷರ್ ಡಿಟರ್ಜೆಂಟ್. डिशवाशर. ಡಿಶ್ವಾಷರ್. भाँडा माझ्ने स्पन्ज. ಪಾತ್ರೆ ಸ್ಪಾಂಜ್. भाँडा ब्रश. ಪಾತ್ರೆ ಬ್ರಷ್. स्क्रब ब्रश. ಸ್ಕ್ರಬ್ ಬ್ರಷ್. घस्ने प्याड. ಸ್ಕೌರಿಂಗ್ ಪ್ಯಾಡ್. भाँडा राख्ने र्याक. ಪಾತ್ರೆ ರ್ಯಾಕ್. भान्साको सिङ्क. ಅಡಿಗೆಮನೆ ಸಿಂಕ್. सिङ्क छान्ने. ಸಿಂಕ್ ಸ್ಟ್ರೈನರ್. पेपर टावल. ಕಾಗದದ ಟವಲ್. सफा गर्ने कपडा. ಸ್ವಚ್ಛತಾ ಪಟ್ಟೆ. सफा गर्ने वाइप्स. ಸ್ವಚ್ಛತಾ ವೈಪ್ಸ್. सफा गर्ने स्प्रे. ಸ್ವಚ್ಛತಾ ಸ್ಪ್ರೇ. स्प्रे बोतल. ಸ್ಪ್ರೇ ಬಾಟಲಿ. रबर पन्जा. ರಬ್ಬರ್ ಕೈಗೌಸುಗಳು. फोहोरदानी. ಕಸದ ಬುಟ್ಟಿ. फोहोर झोला. ಕಸದ ಚೀಲ. रिसाइक्लिङ बिन. ರಿಸೈಕ್ಲಿಂಗ್ ಬಿನ್. कम्पोस्ट बिन. ಕಾಂಪೋಸ್ಟ್ ಬಿನ್. कुचो.
ಜಾಡು. डस्ट प्यान डस्टपान. भुइँ पुछ्ने कपडा ನೆಲದ ಬಟ್ಟೆ. खाना राख्ने झोला सफा गर्ने कपडा फ्रिजर झोला ನೀವು ಈ ಪದಗಳನ್ನು ಎಂದಿಗೂ ನೆನಪಿಟ್ಟುಕೊಳ್ಳಲು ಬಯಸುವಿರಾ? ಫ್ಲಾಶ್ ಕಾರ್ಡ್ಸ್‌ನ.comಗೆ ಭೇಟಿ ನೀಡಿ ಈ ಕಾರ್ಡ್ ಸೆಟ್ ಮತ್ತು ಇತರ ಸಾವಿರಾರು ಸೆಟ್ಗಳನ್ನು ಉಚಿತವಾಗಿ ಅಭ್ಯಾಸ ಮಾಡಿ. ಲಿಂಕ್ ವಿವರಣೆಯಲ್ಲಿದೆ.